ವಿ4 ನ್ಯೂಸ್ನ ಫೇಸ್ಬುಕ್ ಪೇಜ್ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ವಿಡಿಯೋ ಅಪ್ಡೇಟ್ಸ್ ಪಡೆಯೋದಕ್ಕೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ವಿ4 ನ್ಯೂಸ್, ಮುನ್ನುಡಿ ಮುನ್ನಡೆಗಾಗಿ. ಹಲೋ ನಮಸ್ಕಾರ. ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅರ್ಪಣೆ ಮಲ್ಪನಂಚಿನ ರೋಹನ್ ಕಾರ್ಪೊರೇಷನ್ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 3 ಪವರ್ಡ್ ಬೈ ಅರುಣಾ ಮಸಾಲಾ ಅಂಡ್ ಲ್ಯಾಂಡ್ರೇಸ್ ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್. ಈ ಕಾರ್ಯಕ್ರಮ ನಿಕ್ಲೇನ್ ಮಾತಾಡಲ್ಲ ಯಾನ್ ಮೋಕೆಡ್ ಎತ್ಕೊಂಡೊಂದುಲ್ಲ ಯಾರು ವಿಜಯ್ ವಿನೀತ್. ಓಕೆ, ಸೊ ಇತ್ತ ವೇದಿಕೆದ ಮಿತ್ತು ಕುಂಬ್ಳೆ ಸೋಲಾರ್ ಜೈ ಮಾತಾ ಪನ್ಮನೊಂಜಿ ಟೀಮ್ ಪರ್ಫಾರ್ಮೆನ್ಸ್ ಕೊರಿಯರೆ ರೆಡಿ ಆದ ಕಾತ್ಕುಲ್ದೇರು. ಸೊ ಈ ಕುಂಬ್ಳೆ ಸೋಲಾರ್ ಜೈ ಮಾತದ ಪರ್ಫಾರ್ಮೆನ್ಸ್ ನಿಕುಲ್ ದುಂಬು ಯೂಟ್ಯೂಬ್ ಮಾತ ತೂದುಪಾರು ಬೇತೆ ಬೇತೆ ರೀತಿದ ಕಾಮಿಡಿ ಪಂಚಸಡ್ ಜನಕ್ಲೇನ್ ತೆಲಿಪಾಯರ ಅಕುಲ್ ಬೈದೇರು. ಸೊ ಇನಿದಾದ ಕಾನ್ಸೆಪ್ಟ್ ಪನ್ನಾಗ ದಾದಾಂದು ಪನ್ಪೀನ್ ಅಂದಾತೆ ನಿರೇಕರ ಎಡ್ಡೆ ಬೋಡು ಪನ್ಪೇರು ಮಾತೇರ್ಲ ಅಂದಾತೆ ಎಡ್ಡೆ ಗಾವಡು ಹಾಳೆ ಗಾವಡು ಒಂಜಿ ರಡ್ಡು ಇಲ್ಲ ಅಂಚಿ ಇಂಚಿ ಇತ್ತನಿಂದಾಂಡ ಐತ ನಡುಟು ಅನ್ಯೋನ್ಯತೆ ಬೋಡು ಮತ ಹಿರಿಯರ್ಲ ಪಂತೇರು ಇತ್ತೆ ನಮ್ಮ ತೂನಗಲ ಪನ್ಪೇರು ಅಂದತ್ತೆ. ಓಲಾ ಮಿನಿ ನಮ್ಮ ಫ್ಲಾಟೆಡ್ ಮಿನಿ ಇತ್ತನಿಂದಾಂಡ ಫ್ಲಾಟೆಡ್ ಲಿಫ್ಟೆಡ್ ಬೋನಾಗ ಮಾತ್ರ ಗೊತ್ತಾಪಿನಿ ಮೇ ಎಂಗ್ಲ ಫ್ಲಾಟ್ ದ ಏನ್ ಬಂದು ಈಜಿನ ತತ್ತದ್ಲ ನಮ್ಮ ತೂಪುಜ ಆ ಫ್ಲಾಟೆಡ್ ಏರುಲ್ಲೆ ಈ ಫ್ಲಾಟೆಡ್ ಏರುಲ್ಲೆ ಏನ್ ಬಂದು ಐಕೆ ಏಪಲ ನಮ್ಮ ಇಂಡಿವಿಜುವಲ್ ಅದು ಪಂಡ ಸಿಂಗಲ್ ಅದು ಒಂದು ಇಲ್ಲಡಿತ್ತು ನಡ ಗೊತ್ತಾಪುಂದ ದಯಮಾಡ ಸೆಕ್ಕರ ಚಾತ ಪಡಿತ ಪುರ ಖಾಲಿ ಆಂಡ ರಪ್ಪಬೋದು ಬರಿತಕ್ಕನ ಶಾರದಕ್ಕನ ಇಲ್ಲಡ ಪುರ ಕೇನ್ನ ಪುರ ಕ್ರಮ ಉಂಡು ಆಂಡ ಇತ್ತೆ ಅವು ಪುರ ದಾಲ ಕ್ರಮ ಇಜ್ಜಿ ಐಕೋಸ್ಕರ ಬನ್ಪಿನಿ ನೆರೆಕರ ಏಪಲ ಎಡ್ಡೆ ಬೋಡು ಉಂದು ಅಂಚನೆ ಮೊಕ್ಲ ಕಾನ್ಸೆಪ್ಟ್ಲ ಒಂಜಿ ರಡ್ ನೆರೆಕರ ದಕ್ಕಲ್ ಸೇರ್ದು ವಾ ರೀತಿದ ಕಾಮಿಡಿ ಆಪುಡು ಐಟ್ ಕೊರ್ಪು ನಂಚಿನ ಮೆಸೇಜ್ ದಾದ ಬಾರಿ ಒಂಜಿ ಸ್ಪೆಷಲ್ ಆಯ್ನ ಮೆಸೇಜ್ ಹಾಕಲ್ ಪದೊಂಬ ಐದೇರ್ ವಿತ್ ದ ಕಾಮಿಡಿ ಪಂಚ್. ಸೊ ಜೋರ್ದ ತಾಟಿ ಬಡದು ಲೆಟ್ಸ್ ವೆಲ್ಕಮ್ ಕುಂಬ್ಳೆ ಸೋಲಾರ್ ಜೈ ಮಾತಾ ಆನ್ ದ ಸ್ಟೇಜ್ ಪ್ಲೀಸ್. Kumble Solar Energy Solutions Private Limited, an ISO 9001-2015 company. Solar energy for Swachh Bharat. S bar 220, second floor, Crystal Arc, Balmota Road, Mangaluru. 575001. Yastagaba aata anna mile, papa gar aata anna mile. તમે આગળું દેખલે જેન્ટા અર પછાડું દેખલે સેન્ટા Legre lega घाटी के जौती पोका. તમે બહારી દેખલે જેન્ટા અર ભીતરી દેખલે સેન્ટા લડી ઝલકા મો મોલકા ખુશાતી રૂપા કિરપેલે એ મોકરો ಡಿನ್ನಲಕನ ಯಾಲ ಮರ್ಲ ಡಿನ್ನಲಕನವೆ ದಾದೆ ರುಕ್ಮಿಣಿ ರುಕ್ಮಿಣಿ ಬಂಡವಲ್ಲಿ ತಾನೆ ಕಾಲಿ ರುಕ್ಕು ಬನ್ನಡು ತಾನೆ ಮಿನಿ ಮಿನಿ ಬಂಡ ಕೇಸ್ ಮಾಡುವರು ನಾ ರುಕ್ಮಿಣಿ ನಮ್ಮ ಮನೆ ಮಹಿಳಾ ಮಂಡಲದ ಆ ಫಂಕ್ಷನ್ ಗೊಂಜಿಟ್ಟು ಪದ್ಯ ಎಂಕ ಅವೇ ಪದ್ಯ ಬಾಯಿ ಅರ್ಪಿ ಏ ಪತ್ರ ಅವೇ ಪದ್ಯ ಎಂಕನ ಡ್ಯಾನ್ಸ್ ಮಾತಿರೆಗ್ಲ ಖುಷಿ ಆತನೆ ಅಂದ ಪೊಂಜೋಲೆ ಖುಷಿ ಆತಿನಿ ಅಜ್ಜಿ ಆಯ್ಕಲ್ಲ ಯಾಪಲ ಇತ್ತಿರನತ ನಂಜಿ ಐಟಲ ಮಹಿಳಾ ಮಂಡಲದ ಸದಸ್ಯರಿದ್ದೀರ ಕುಸುಮ ಇದ್ದಲ್ಲ ಕುಸುಮ ಡ್ಯಾನ್ಸ್ ಭಾರಿ ಲಾಯ್ಕ್ ಆತೀನಿ ಆಯ್ಕೆ ತೆರ್ತು ಕೊಡ್ತೀನಿ ಕಾಸಿದೆ ನೂಜತ್ತ ಇರುವ ನೋಟು ಇಂಚ ರಟ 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 ಕೊಡ್ತೀನಿ ಇಂಚ ರಟ್ಟಾಡು ಗೊತ್ತಿರತ್ತ ಇಜ್ಜಪ್ಪ ಎಂಕ ಮಾತ್ರ ಇಂಚಿನ ರಟ ಕೊಡ್ತೀನಿ ಕುಸುಮನ ಕಂಡಿದೆ ಅತೆ ಕುಸುಮನ ಕಂಡೆ ಆ ನಮ್ನೆ ಕಾಸು ಕೊಡ್ಲಗ ಕುಸುಮದ ತಾಲ್ ತೊಂತಲೆ ಕುಸುಮ ಕುಸುಮನ್ನೆಲ್ಲಾಟಿ ನರಲ ಉಂಟಲ್ಲ ನೋಟು ಬೆಚ್ಚು ಅಂತಲ್ದಿ ಆತೇನಾ ಆತೇನಾ ಕೂಡ ಹಾಗೆ ಮಸೆಲ್ ಅಂತಲ್ ಬಾಬುಗು ಬಗ ಆ ರೇಷನ್ ದಾರಿ ಕೊಡೋದಿಲ್ಲ ಉಣ್ಪಿನಿ ಮೂಲಿ ಅಂಕ ಸಾರ ತಕ್ಕದೆ ಅದ್ಯ ಒಂಜಿ ಮಹಿಳಾ ಮಂಡಲ ಮಲ್ಪರೆ ಏತ್ ಬಂಗತ ಅಂಚನ್ನ ನಿಕುಲು ಮಹಿಳಾ ಮಂಡಲ ಮಲ್ಪೊಚ್ಚಿ ನಾಗ ಮಂಡಲ ಮಲ್ಪಲೆ ಅಂತಂತ ಬನ್ನಿಯ ಇತ್ತೆ ಮಹಿಳಾ ಮಂಡಲ ಒವೇ ವಾರ್ಷಿಕೋತ್ಸವ ಆಡು ಅದಕ್ಕೆ ಮಾತ್ರ ಮ್ಯಾಚಿಂಗ್ ನೇ ಹೊಡಿಯ ಅಂದ ಸೀರೆ ಮ್ಯಾಚಿಂಗ್ ರವಕ್ಕೆ ಮ್ಯಾಚಿಂಗ್ ಲಂಗ ಮ್ಯಾಚಿಂಗ್ ಚಪ್ಪಲ್ಲ ಮ್ಯಾಚಿಂಗ್ ಮ್ಯಾಚಿಂಗ್ ಆವಡು ಅಂದಪ್ಪ ಅದ್ಯ ಇದಾನೆ ಬಂಜಿನ నీకు తెట్లాకరే ఎంకల్ నుంచి నకలికి ఓలాండ్ల బంజ ఆపునది ఎంకలికి అవు ఇజ్జత ಗರ್ಭಕೋಶ ಮಾತಿರ್ಲ ನಿನ್ನ ಕಂಡನೇಗೆ ಮಹಿಳಾ ಮಂಡಲದ ಸದಸ್ಯರು
ಮಾತಿರ್ಲಗೇನು ಅಂದ್ಯ ಮಾತಾಡನೇ ಕೇನಿ ಎಂಕ್ ಡೌಟ್ ಆರ್ ಮಸ್ತ್ ಫೇಮಸ್ ತೋಜೋಡು ಫೇಮಸ್ ಕರ್ಮ ಲಕ್ಕಿ ಡಿಪುದ ಕಾಸು ಬರ್ತದೆ ಕಾಸು ಬರ್ತದೆ ಖಾಲಿ ಕಡೆಯನ್ನು ಕೊಡ್ತೀನಿ ಕಡೆದಾಗ ఆయన ತಿಗಲೆಗ ಮಾರ್ಲೇವಲ್ಲ ಎನ್ನ ಕಂಡನ ಚಲ್ಲ ಮಲ್ಪಜ್ ಗೊತ್ತನತ ನಾನೇ ಎನ್ನ ಕಂಡನಿ ತಾಲೀಮ್ದಾರ್ ಆರು ಕೋಪ ಬತ್ತನ ಒಟ್ಟಾರೆ ಬೀಚ್ಪೇರು ದಾದ ತಲ್ವಾರ ಹತ್ತು ಎನ್ನನೇ ಬೀಜವೇರು ಕರ್ಮ ಏನ ಸಾಯ್ಕೋತೆ ಅಲ್ಲ ಆತ್ಮನ್ನ ಬತ್ತಿರದ ಆತಿಯ ಒಂದುಲ ಒಂಜಿ ಬೀಜವನ ಜೀವನ ಆಯನ ಈ ಬೀಜವ ಲೆಕ್ಕೊಲ್ಲ ಚಕ್ಕರೆ ಬತ್ತಲು ಚಕ್ಕರೆ ಎನ್ನ ಕಂಡನಿ ಒಯ್ಕ ಕಮ್ಮಿ ಮಲ್ತಿದ್ದೀನಲ್ಲ ಮಲ್ಲೆತ್ತು ಆರೊಂಜಿ ತೆಕ್ಕರಂಜಿ ಖಂಡಿತ ಕಡೆ ಪೇರು ಸಣ್ಣ ಮೀರ ಇರಲ್ಲ ಬಾಸಿಗೆ ಓ ಕಂಡನಿ నువ్వు తెక్కరేనా నువ్వు కుప్పి చూరు బాసే జన్న ಕುಪ್ಪಿ ಚೂರು ಒಂದು ನಮ್ಮ ಸೈಬರ್ 40 ಗುಜಿರ್ದ ಅವಳು ಬೀಡಿ ಹೋಯ್ತು ಅಂತ ಅಮ್ಮ ಚೀಲ ಮಿಸೈಲ್ ಗುಜಿರ್ದ ಚೀಲ ನಿಡಕಂತೀನಿ ತೆಕ್ಕರ್ದ ತೀರ ಅವಳೇ ಹೊರಿದ ಬಾಸಿಗೆ ಇರಲ್ಲ ಆ ತೆಕ್ಕರದ ಚೀಲ ಅವ್ನು ದಕ್ಕೊಚ್ಚಿ ಉಪ್ಪಿಚೂರ ತೊಪ್ಪುನು ಇಂಕೋರು ಯಾನ್ ಕೊಡೋದು ಪಾಗರು ಕಂತಾವೆ ಇದಾದ ಅನ್ಪುಡು ಎನನ್ಗೆ ಎನ್ನ ಈ ಏರಿಯಾ ಯಾನ್ ಎನ್ನ ಮಗನ್ ಕಾಪುನು ಒಂದು ಇದಾದ ಅನ್ಪುಡು ಯಾನ ಮಗನ ಅಮ್ಮನ ಕಾಪುನಿ ಸುರುತ ಮಗನ ಅಮ್ಮನ ಅಥವಾ ಲಾಸ್ಟ್ ಮಗನ ಅಮ್ಮನ ನಡುತ್ತ ಮಗನ ಅಮ್ಮನ ವೆರಿ ಗುಡ್ ಸೂಪರ್ ಎಂಜೆ ಸೂಪರ್ ಮೂಜಂತಲ ಮಗನ ಅಮ್ಮ ಈರತ ಆಗ ఆయన ಮಿತ್ತೇ ಸಂಶಯ ಅಮ್ಮ ಅವ ಎನ್ನ ಬಸ್ ಬರ್ತನ್ ನಿಕಲಂತ ಬರಿ ಕುಂತಲೆ ಆಗ ಜಾಗ ಕಂಡ ಬಟ್ಟೆ ಓಡು ಪಪ್ಪ ಏನ ಪಪ್ಪ ಅಮ್ಮ ಒಪ್ಪಮ್ಮ ಪಪ್ಪಮ್ಮ ಸೀರವ್ರ ದಾದ ಅವರ್ನ ತೆಕ್ಕರೆ ಸಾಹೇಬರ್ನೇ ಹೆಂಗಿದೆ ಅಮ್ಮ ಹಾ ಮೇರೆ ತೆಕ್ಕರದ ಚೀಲನ ಸಾಹೇಬರ್ನ ಅಂಗಡಿ ಬಿಡ್ದು ಸಾಹೇಬರ್ನ ಚೀಲನ ಮೇರ್ ಬತ್ತ ಮೈದಿನಿ ఆయన ಕರ್ಮ ఆయన ಹಂಗೆ ಅಂತೆ ಇರಲ್ಲ ಕಾಟು ಬತ್ನೆಲ್ಲ ಕಾಕೊಡು ಬಾಸಿಗಿಟ್ನೆ ಏನು ಏ ಎನ್ನ ಗಂಡ ನಾ ಚಲ್ಲ ಮಾಡ್ಪಾಜಿ ಗೊತ್ತಲ್ಲತ್ತ ತಾನೆ ಆರು ತಾಲಿ ಮುಡು ಕಣ್ಣು ಮುಚ್ಚಿದ ತೆಕ್ಕರ ಒಂದು ಮಲ್ಪೇರು ಏನ್ಕಾಯ ಕಣ್ಣು ಮುಚ್ಚಿ ಮಲ್ಪ ನಿಂತು ಬರತ್ತಾ ಗೊತ್ತು ಮಲ್ಪ ಸುಖಮ್ಮ ಅಲ್ಲಿ ಬಿಡು ಕಣ್ಣು ಮುಚ್ಚಿದೆ ಚಕ್ಕರ ಕಟ್ಟೋಲ್ಪ ಚಕ್ಕರ ಹೊಣಿಯ ಎಂಡೋಲ್ತಿ ತೆಕ್ಕರೆ ನಾನು ಮಾಡ್ತೀನಿ ಚಕ್ಕರ ನಿಂದೋಲ್ತು ಚಕ್ಕರ ಚಕ್ಕರ ಹೊಳ್ಮ ಎಂಡ ಹೊಲ್ತಿಯೇ ಅವಳು ದೀದಿನತ ಉದಾನೆ ಚಕ್ಕರ ಹೊಡ್ತಾತೀನಿ ಅವ್ ದೀದಿನ ಎಲ್ಲ ಹೊಡ್ತಾತ ఆయన జలమట్ట సరిజ్జి మళ్ళీ యాన చక్కెర కట్టోల్ప కళ్ళు ముచ్చింది చక్కెర కట్టోల్ప చక్కెర కట్టోల్ప వెతకాయండి ఇది కాది కాది ಕಾಯ್ದಿಜಿಗೆ ನೆತ್ತಿರು ಒಟ್ಟುಂದಲ್ಲ ಪೋಪೇನ್ ఇంచిన నెత్తారు ఏతు పోతున్నాడు అన్న పోలు అదేదో మూల వ్యాధి మళ్ళీ చక్కెర కట్టోల్ప చక్కెర కట్టోల్ప మల్ప మారే ಸಾಯ್ತು ಹೋಗ್ತೀನಿ ಅವೇ ತೆಕ್ಕರನ್ ತಿರ್ಗಾ ತಲ್ಲ ಯಾರಂಡು ದೊಂಡೆಗಿಯ ಆ ತೆತ್ತಿ ಎನ್ನ ಕಂಡಡಿ ಕತ್ತಿ ಬಯಟ ನಡಪೇರು ಕತ್ತಿ ಸುಖ ಮಲ್ಪಾಡು కత్తి బయటడప్ప
ತಾಳಿಂಬು ಬಣ್ಣ ಅಂಚನಮ್ಮ ಕತ್ತಿ ಬೇಡ ನಡಪ ಕಣ್ಣು ಮುಚ್ಚಿಲೆ ಕಣ್ಣು ಮುಚ್ಚಿ ಕಣ್ಣು ಮುಚ್ಚಿ ಕಣ್ಣು ಮುಚ್ಚಿ ಕಣ್ಣು ಮುಚ್ಚಿ ಕಣ್ಣು ಮುಚ್ಚಿ ಕಣ್ಣು ಬಿಡಲೆಯ ನಿಗಳು ಕಣ್ಣು ಮುಚ್ಚಿಲ್ಲ ತೋಜಿನೆಂಚ ಹಾ ತುತ್ತು ಜರ ತನಿಗಳು ಜಂಗಲ್ ಅರಿ ಪಿರಾಗೋಳ ಪ್ಯಾನ್ ಇತ್ತೆ ಕಣ್ಣು ಬಿಡಾತು ಆವ್ ತುಳ ನಿಮ್ಮ ಸಾಧನೆಗೆ ನಮ್ಮ ನಮನ. ನಮ್ಮ ಕ್ಯಾಪ್ಟನ್, ನಮ್ಮ ಅಮ್ಮೆ, ನಮ್ಮ ಹೆಮ್ಮೆ. ಕರ್ಮನ ಸಾಯ್ಬೋದು ಹೌದೇ ಮರ್ಲೇದಾಗನೇ ಆದತ್ತು ಮೇರು ರಾಷ್ಟ್ರದ ಒಂಜಿ ಬಾರಿ ಮಲ್ಲ ಪರಮ ಭಕ್ತಿ ರಾಷ್ಟ್ರ ಪ್ರೇಮಿ ಅಂಜಿನ ದಾದ ಮಲ್ತಿ ಪುರಾಣಿ ಕಮಲದಲ್ಪ ಪಾಕಿಸ್ತಾನದ ವಿಮಾನ ಕಲ್ಲಡಾಕ ತಿರ್ತು ಮಾಡ್ತೀರಿ ಅವು ಮೇನ ಅವಳು ಆ ನಮ್ನೆ ಕಂಬಳದಲ್ಲಿ ತಗೊಂಡು ನಾಡೊಂದುಲ್ಲೇರು ಬೇ ಕಲ್ದಾಕದ ತಿರ್ತು ಬಾರ್ದಿನಿ ಪಾಕಿಸ್ತಾನದ ವಿಮಾನ ಹತ್ತು ಶೂಟಿಂಗ್ ಮಲ್ಪುನ ಡ್ರೋನ್ ಕ್ಯಾಮರಾ ಕರ್ಮದ ತಾಲಿಮ ಏನ ಕರ್ಮದ ತಾಲಿಮ ಬಂಜಿ ತುಲಾ ಪಾಲಘಾಟದಿಂದ ಬಂಜಿ ಬಂಜಿ ತೂದು ಬಾತೇರ್ ನತ್ತಿ ಮೇಕೆ ತುಲಗೆ ಕರ್ಮ ಫುಲ್ಲುಂಡು ನೀರಿಡು ಬುರದ ಲಜ್ಜ ಮಾತ ಇಂಚೆನ ಕತ್ತಿ ಬಾತೊಂದು ಇಂಜಿನ ನೀರಿಡು ಪುರ ಬಾರಿ ಬುದರ್ ಬತ್ತಿನಾರೆ ಇಂಜ ಬುದಾರಿ ಮೇರೆ ಕೂಲೂರು ಸಂಕಟ ಮುರ್ಕೊಂಡ ಸುಲ್ತಾನ್ ಬತ್ತಿಯಡಿ ಲಕ್ಕು ಅಂದ ಇತ್ತೆ ಇತ್ತೆಲ್ಲ ನಮ್ಮ ಕೂಳೂರುಡೆ ಮುರ್ಕುಳು ಕೂಳೂರುಡೆ ಲಕ್ಕುಳು ಹೌದಾನೆ ತಂಬಿಚ್ಚಿಯ ಓ ದೇವರೇ ದಾಯಕ ಮರ ಕಟ್ಟ ಸೈಪ ಮಾರಯ ಎಂಚಿನಮ ಇರಗು ತೋಜುಜ ಅವು ಎರೆಗಾಡ್ಲ ತೋಜುಂಡ ಕಾಲಿ ಕೇಳ್ನತ ಕಿವಿಗೆ ಇಂಪು ಮೂಗಿಗೆ ಸಂಪು ಅವು ಆರಿಯೇ ಆತ ಸಪರದ ಓಸ್ವೈಪುಡ ಆತ ಶಬ್ದನ ಆತ ಚಲ್ಲ ಮಲ್ಪಚ್ಚಿ ಗೊತ್ತಾರತ ಅರಿ ಏನು ಹುಷಾರ್ದಾರು ಅರಿಮೆ ಬಂದ್ಬರಾರು ಅಲ್ಯ ಲಾ ಕಾಳಿ ತಾಳಿ ಮೆತ್ತಲಮ್ಮ ನಮ್ಮ ಜ್ಯೋತಿಷಲ್ಲ ಬಣ್ಪ ಪನು ಕನ್ನಡ ಪನು ತಗೊಂಡು ಸುರುಟ್ ಒಂಜಿ ಐನೂತಿಲ್ಲ ಗೊರ್ಲೆಮ ಐನೂದು ಗೊರ್ಲಿ ಕಬಾಟಿ ತಿಂಡು ಮೇ ಕಾಸು ಅಯ್ಯೋ ಕೂಡ ಕಾಸು ಕಂಡ್ರೆ ಇಲ್ಲ ಬೋಡಿ ಇಲ್ಲಡೆ ಬೋಡೊಂದಿಜ್ಜಿ ಸೇಫ್ಟಿ ಲಾಕರ್ ಮೇ ಅದು ಹಾ ನಿಖಿಲೇಗಿತ್ತ ಪ್ರಶ್ನೆ ಕೇಂದ್ರನ್ನು ಕೇಳನೆ ಸುರುತ್ತ ಪ್ರಶ್ನೆ ಹಾ ರಡ್ಡು ಸಾರತ್ತ ಇರುವರ್ದು ಬೊಕ್ಕ ದಾದಾಪುಂಡು 21 ಆಪುಂಡು ಕಾಲಿ 25 ಬನ್ನಿಗೆ 500 ರೂಪಾಯ ಹಾ ಪುರಂಜಿ ಪ್ರಶ್ನೆ ಕೇಂದ್ರ ಕೇಳನೆ 500 ದಿವಲೆ ಗೊರ್ಲೆಮ ಐನೂದು ಗೊರ್ಲೆ ಕಬಾಟಡ್ ಕಾಸಿಜ್ ಕಬಾಟಡಿ ಚಿನ್ನದಾನೆ ಡ್ರವರ್ ಡಿಜ್ಜೆ ಸಣ್ಣ ಮೀನು ಕೊಟ್ಟು. ಡ್ರಾವರ್ ಏನ ಕಣ್ಣು ಪುಟ ಪತೋಣ್ ಇತ್ತೆ ಪ್ರಶ್ನೆ ಕೇನು ದಾದಂದು ಮೇನ ರಾಶಿ ಓಪನ್ ಎಂಚ ಮೇನ ರಾಶಿ ಬನ್ ಕರ್ಕಾಟಕ ಸಮ ಬಂಡೆವು ಎಂಚ ಕರ್ಕಾಟಕ ರಾಶಿದ ಚಿಹ್ನೆವು ಜಂಜಿ ಅಲ್ಲ ಮೂಳು ಕರ್ಮ ಏನ ಭಾಷೆಗೆ ಲೆಚ್. ಓ ಈ ಅಕಲ ಭವಿಷ್ಯ ಮಕ್ಕಳ ಭವಿಷ್ಯ ಬರಕ್ಕೆ ಏನತ್ತ ಮೇರ್ನ ಭವಿಷ್ಯ ಗೊತ್ತನ ಭವಿಷ್ಯ ಮೇರ ರಾಶಿ ಗೊತ್ತನ ఆయన రాసి ఎంగిలికి ఎంచ కొత్తాపిని ಅಲ್ಲಿಗೆ ನಾ ಎನ್ನ ರಾಶಿ ಒಂದು ಪನ್ಪೆ ತೂಕೊರ್ ಪೆಣಿಗಳು ಪನ್ನೋಡವ ಹೆಂಗ್ ಗೊತ್ತಾನಮ್ಮ ಹೆಂಗ್ ಗೊತ್ತಾನು దాదా ನಾಯ್ದ ನಾಯ್ದ ರಾಶಿ ಉಂಡು ನಾಯ್ದ ರಾಶಿ ಉಂಡು ಬಸ್ ಸ್ಟ್ಯಾಂಡ್ ಉಂಡು ಅವತ್ತು ಉಡರಕ್ಳು ಕೊರ್ಪೆ ಸರಿ ತೂಳೆ ಹೆಂಗಿತ್ತ ಗೊತ್ತಾನಮ್ಮ దాదా ಕಂಬರಾಶಿ కుంభరాశి అత్తమేవు కుంభరాశి
ಅಂಬನೆ ಉಪ್ಪಡಮ್ಮ ಹೇಗೆ ಈ ನಾಯಿನ ಕಟ್ಬಾಡ್ರೆ ಏ ನಿಖಿಲೇಗ ಕಂಬ ತೋಜುನು ನಾಯಿ ತೋಜುನು ಈತ ಗರ್ವದ ಸಿಂಹ ತೋಜ ಒಂದೊಂಜಿ ವಾ ನಮ್ಮನೆದ ಸಿಂಹಯ ಆ ಕಾಡುಗು ಬೋಂಡಲ್ಲ ಈ ನಮ್ಮನೆದ ಬಚ್ಚೆಲ್ ಸಿಂಹ ತಿಕ್ಕಾನ ಏ ಒಂದು ಮುಕ್ತ ಸಿಂಹ ಅತ್ತು ಅತ್ತೆ ಒಂದು ಸೋಮಾಲಿಯಾದ ಸಿಂಹ ನಮಗ ಒಕ್ಕಡೆ ಚಲ್ಪಡ್ ಸಿಂಹದ ಪಾತ ಇರ್ತದಲ್ಲ ಪ್ರಯೋಜನ ಬಲ ಮಗ ನಮ್ಮ ಇಲ್ಲಡೆ ಪೋಯ್ ಬಲ ಬತ್ತಿನ ಹತ್ರ ನಿಕ್ಕೊಳ್ತೀಯ ಮಗೆ ಆಪಿನಿ ಇನ್ನಂಚಿನಕ್ಲೆಗೆ ಮಗೆ ಎಂಚ ಆಪಿನಿ ಎನ್ನಂಚಿನಕಲೆಗೆ ಜೋಕುಲಾಪು ಜಿಂದು ಇಡೀ ಸಮಾಜ ಗೊತ್ತುಂಡು ಈ ಒಂಜಿ ಬಾಲೆಗೆ ಅಮ್ಮೆ ಅವ ಆಲು ಒಂಜಿ ಬಾಲೆಗೆ ಅಪ್ಪೆ ಅವಲೆ ಅಂಡ ಎನ್ನಂಚಿನಕಲು ಒಂಜಿ ಬಾಲೆಗೆ ಅಮ್ಮೆಲಾಪ ಅಪ್ಪೆಲಾಪ ಮೆನ ಪೆದ್ದಿನ ಮೆನ ಅಪ್ಪೆಮ್ಮೆ ಮೆನ ಕೈಕರ್ ಸಮಯ ಜಿಂದು ಕಜೌದ ರಾಸಿಗೆ ದಕ್ಕದು ಪೋಯರು ಅಂಡ ಯಾನ್ ತುಯೆ ಮೆನು ಹಾನಿರ್ದಿ ಇನಿ ಮುಟ್ಟ ಬಂಗೋಡು ತಾಂಕಿಯೆ ಅಂಡ ಇತ್ತೆ ಇಂಬೆ ಪುಲ್ಯಕೋಲು 4 ಗಂಟೆ ಹಾಕದು ಏರೇರ್ನ ಇಲ್ಲಾಗ ಪೇರು ಪೇಪರ್ ಪಾರ್ದು ಸಾಲೆಗೆ ಪೋಡ್ದು ಬಯ್ಯಾನಗ ಬತ್ತದು ಕೂಡ ಪೂತಂಗಡ್ಡು ಬೇಲೆ ಮಲ್ಪಿ ಇತ್ತೆ ಎನನಾಯ ಪೊರ್ಲುಡ್ದು ಒಂದು ಯಾನು ಮಾತೆರಡಲ್ಲ ಪನ್ಪಿನಿ ಮುಂಜಾನೆ ನಿಕ್ಲೆಗೆ ಎಲ್ಲಿಲ್ಲೇ ಜೋಕ್ಲಿನ ತುಯರ್ ಆಯ್ಜಿಂದ ಅಂಡ ಎರಡ್ಲ ಜೋಕ್ಲಿ ಚಂದಿನಕ್ಲೆ ಕೊರ್ಲೆ ಅವು ಬುಡ್ದು ಖಜೋದ ರಾಸಿಗೆ ತಿಕ್ಕಿ ತಿಕ್ಕಿ ನಾವ್ಲು ದಕ್ಕಡಿ ಯಾಪಂಡ ಮಾತಿರೆಗ್ಲ ಮನಸ್ಸಿತ್ತಿಲಕ್ಕ ಎನ್ನಂಚಿನ ಮಂಗಲಮುಖಿನಕಲೆಗ್ಲ ಒಂಜಿ ಮನಸ್ಸುಂಡಿಯ ಬಲೆ ಮಗ ಆಯ್ಡ ಚಲ್ಪಡ್ಸಿ ಮಾಡದಾದ ಸಾವುನ್ ಪಾತಿರ್ನ ಬಲೆ ಪೊಯ್ ಬಲ ಅಮ್ಮ ಇಂಚಿ ಬಲೆ ನಮ್ಮ ಪೋತಿನ ಒಂಜಿ ಸಾರ ಕೇಳೋಡ್ಚ ನೋಡು ಯಾನೊಂಜಿ ನಿಂದ ಪ್ರಶ್ನೆ ಕೇಳುವೆ ಇಲ್ಲ ಪ್ರಶ್ನೆ ಕೂಡ ಈ ಪ್ರಶ್ನೆಗೆ ಸರಿಯಾದ ಉತ್ತರ ಕೊರಿ ಅಂದ ಯಾನ್ ನಿಕ್ಕ 2 ಸಾವಿರ ಕೊಡ್ಪೆ ಮುಂಜಾನೆ ತಪ್ಪು ಬಂದಡ ಈ ಹೆಂಗ್ 1 ಸಾವಿರ ಕೊರಿ ಎಡೆವ್ ಅಂದ ಬರ್ಚಿ ತಿಕ್ಕಿದಿನೇ ಬಾರಿ ಬಂಗಾರ ಒಂತಾರ ನಾ ಇಲ್ಲ ಕೊರಚಿ ಬರ್ಚಿ ಇವರ ಕುಲ್ಯ ಚೀರಾದ ಆಪುಜಿ ಬರ್ಚಿ ಯಾನ್ ಪನ್ಪೆತ ಈ ಒಂದ್ಸರ ಕೊರಿ ಬರ್ಚಿ ಕೊರಿಡೆ ಹೊರಗಟ್ಲೆ ಹೆಂಗದ ನಿಕ್ಕೊಂದ್ಸರ ಕೊರಿಯೆ ನಿನ್ನ ಪ್ರಶ್ನೆ ಎಂಜಿನಪ್ಪನು ಎಲ್ಲ ಕೇಳುವೆ ರೋನ್ ಕಾರ್ಪೊರೇಷನ್ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 3 ತ ಬಾರಿ ಶೋಕ್ದೊಂಜಿ ಪರ್ಫಾರ್ಮೆನ್ಸ್ ನಮ್ಮ ಟೀಮ್ ದಾಖಲು ಕೊರಿಯರ್ ದಟ್ ಇಸ್ ಕುಂಬ್ಳೆ ಸೋಲಾರ್ ಜೈ ಮಾತಾ ಮೊಕಲೆ ಜೋರಾಯಿನ ಒಂಜಿ ತಾಟಿದ ಮಾನಾದಿಗೆ ಕೊರಡೊಂದು ಬಂದು ವಿನಂತಿ ಮಾಡ್ತಂದುಲ್ಲ ನಮ್ಮ ಜೈ ಮಾತಾ ದಾಖಲು ತೆಲಿಪಾಯರ್ ಐತ ಒಟ್ಟಿಗೆ ಬಾರಿ ಒಂಜಿ ಎಡ್ಡೆ ಮೆಸೇಜ್ ಎಲ್ಲ ಕೊರಿಯರ್ ಒಂಜಿ ಎಡ್ಡೆ ಸಂದೇಶ ಎಲ್ಲ ಕೊರಿಯರ್ ನಮ್ಮ ಸಮಾಜಗ್ ಸುಖೇಶ್ ಅಣ್ಣ ಬಾರಿ ಎಡ್ಡೆ ಆಕ್ಟರ್ ಇಲ್ಲ ಅಂಚಾದ ಒಂಜಿ ಬಾರಿ ಪುರ್ಲು ತೋಜುವರಿ ಯಾನ್ ಸತ್ಯ ಪನೋಡು ಸತ್ಯ ಬಾರಿ ಶೋಗ್ಯ ಈ ರೀತಿ ಲೇಡಿ ವೇಷ ಬಾರ್ದಾರೀರು ಅಂಡ್ ಅಂದು ಒಂಜಿ ಬಾರಿ ದಾದನ ಒಂಜಿ ಭಯಂಕರ ಅಟ್ರಾಕ್ಷನ್ ತೋಜುವರು ಮದ್ಮೆ ಹಾಕಣ ಯಾನೊಂದು ಇಂತೇನೆ ಕುಸಾಲು ಮಂಡಿ ಅದೇ ರಟ್ಟಿ ಪಂಚ್ 2 ಮಾರ್ಕ್ಸ್ ಓಕೆ ಇಂದು ಬುಡ್ಕ ಅಲ್ಪ ಬತವನ್ಗ ಶಶಿ ಅಣ್ಣ ಫಸ್ಟ್ ಆಫ್ ಆಲ್ ನಿಖಲ ವೇಷ ಮಸ್ತ್ ಖುಷಿ 2 ಜನ ಪೊಂಜೋಲು ಫಸ್ಟಿಗೆ ಬರ್ತದ ನಲ್ತಿನ ಆ ಮ್ಯೂಸಿಕ್ ಭಾರಿ ಪೊರ್ಲೈತದೆ ಒಕ್ಕ ನಿಖಲ ಕಾನ್ಸೆಪ್ಟ್ ಎಡ್ಡೆ ಐತನೆ ಒಂಜಿ ರೀತಿ ಟ್ರ್ಯಾಪ್ ಮಲ್ತದೆ 1,000 ರೂಪಾಯಿ ಉಲಾಯ್ಪಾಡ್ನ ಒಕ್ಕ ಆ 1,000 ಪಿರ ವಸೂಲು ಮಲ್ಪುನ ಅವು ಕಾನ್ಸೆಪ್ಟ್ ಮಸ್ತ್ ಪಂಚಿಡೆ ಕೊನ ಇರ್ನಿಕ್ಲು ಎಡ್ಡ ಖುಷಿ ಆಂಡ್ ಒಕ್ಕ ಇರ್ನ ರಾಶಿ ಪನ್ಪನ ಕಾಮಿಡಿ ಅಂತೂ ಭಾರಿ ಸೂಪರ್ ಆತನ ಆಡಿಯನ್ಸ್ಲ ಮಸ್ತ್ ಎಂಜಾಯ್ ಮಾಡ್ತಾರೆ ಕರ್ನಾಟಕ ರಾಶಿಲ ಸಿಂಹ ರಾಶಿಲ ಭಾರಿ ಪುರ್ಲಾಂಡವು ಒಕ್ಕ ಲಾಸ್ಟ್ಗೆ ಮಂಗಳಮುಖಿನ ಒಂಜಿ ಎಡ್ಡೆ ಮೆಸೇಜ್ ಕೊರಿಯರ್ ಫಸ್ಟ್ ಬಿಗಿನಿಂಗ್ ಒಂಜಿ 5-10 ನಿಮಿಷ ನಲ್ಲ ಒಂಚೂರು ಜಾಸ್ತಿ ಪಂಚ್ ಬೋಡಿತ್ತಿನ ಬಂದಾಂಡ್ ಬಟ್ ಟೋಟಲ್ ಅದು ಎಡ್ಡೆ ಕಾನ್ಸೆಪ್ಟ್ ಎಡ್ಡೆ ಪಂಚಸ್ ಆಲ್ ದಿ ಬೆಸ್ಟ್ ಥ್ಯಾಂಕ್ ಯು ಸೋ ಮಚ್ ಶಶಿ ಸರ್ ನಾವು ಕಮಿಂಗ್ ಬ್ಯಾಕ್ ಟು ಮೈಮ್ ರಾಮದಾಸ್ ಸರ್ ಬಲ್ಲೆ ಜೈ ಮತದ ಈ ತಿನ್ನಟದ ಪರ್ಫಾರ್ಮೆನ್ಸ್ ಈ ಕಾನ್ಸೆಪ್ಟಿಂಗ್ ಭಾರಿ ಖುಷಿ ಆ್ಯಕ್ಚುಲಿ ಅವು ಅಕ್ಲು ಇಂಚಿನ ಟ್ಯಾಲೆಂಟ್ ಉಂಡು ಅಕ್ಲ ಪ್ರತಿಭೆ ಉಂಡು ಆ ಪ್ರತಿಭೆಗೆ ತಕ್ಕಂಚಿನ ಕ್ಯಾರೆಕ್ಟರ್ ಪಟ್ಟೊಂದು ಅಕ್ಲು ಪರ್ಫಾರ್ಮೆನ್ಸ್ ಬಂದೆ ಒಂಜಿ ಬಕ್ಕೊಂಜಿ ಕಾಮಿಡಿ ಕಡೆಗೆ ಒಂಜಿ ಮೆಸೇಜ್ ಕೊರ್ನಾಗ ಡ್ರ್ಯಾಗ್ ಆಂಡ ನಮಕ್ ಮಸ್ತ್ ಇದಾಪ ಆಂಡ ಕಾಮಿಡಿ ಕಡೆಗೆ ಒಂಜಿ ಪಂಚ್ ನಿಕುಲು ಒಂಜಿ ಮೆಸೇಜ್ ಕೊರಿಯರ್ನಾಡ ಆ ಕರುಣ ರಸ ಉಂಡತೆ ಅವು ಮಸ್ತ್ ಮನ ಮುಟ್ಟುಂಡು ಆ ಇನಿತ ನಿಕಲು ಕಡೆತ ಮೆಸೇಜ್ ಉಂಡತೆ ಭಾರಿ ಪವರ್ಫುಲ್ ಇತ್ತು ಭಾರಿ ಪೊರ್ಲ್ ಇತ್ತು
ಸೊ ಆ ಮೆಸೇಜ್ಲ ಈ ಕಾಮಿಡಿದ ಒಟ್ಟಿಗೆ ಬಾರಿ ಪೊರ್ಲಾದ ಬೈದನು ನಡುಟು ಒಂಜಿ ರಡ್ಡು ನೋಬಲ್ ಕೊಡ್ತಾ ಕೋಶನಿಕ್ಲೆ ಗೊತ್ತು ನೈಜ ಅಂದು ಗೊತ್ತಿಜ್ಜಿ ಬಟ್ ಒಟ್ಟಾರೆ ಆಯ್ನಂಚಿನ ಪರ್ಫಾರ್ಮೆನ್ಸ್ ಎಂಚಿನ ಉಂಟು ಆ ನೋಬಲ್ದ ನಡುಟ್ಲ ಎಡ್ಡೈತನು ಪೊರ್ಲಿತ್ತು. ಎಸ್ ಸರ್, ಥ್ಯಾಂಕ್ ಯು ಸೋ ಮಚ್. ಗ್ರೇಸ್ ಮಾರ್ಕ್ಲ ನಮ್ಮ ತೂಕ ಕೇನ್ಗ. ಶಶಿ ಸರ್ 8 marks and ಅಂಚನೆ 8 marks. Okay, fantastic. So ಎನ್ಮ ತಿಕ್ಕಿದ್ದೇನೆ, fantastic. Thank you so much. ಸೊ ಅಂಚನೆ ಈತನ ಮಾತಿನಾಗಲೇ ಮಿತ್ತಲೆಪ್ಪು ನಂಚಿನ ಹೊರತು ಈಶ್ವರ್ ಬಡಾಜೆ ಉಪಾಧ್ಯಕ್ಷರು ನಮ್ಮ ರಾಜರಾಜೇಶ್ವರಿ ಸಿದ್ಧಿವಿನಾಯಕ ದೇವಸ್ಥಾನದಾರ ದಯಮಾಲ್ ಮಿತ್ತ ಚಾವಡಿಗೆ ಬರೋಡು. ಅಂಚನೆ ರಾಜೇಶ್ ಅತ್ತವರ ಸದಸ್ಯರು ದಯಮಾಲ್ ಮಿತ್ತ ಚಾವಡಿಗೆ ಬರೋಡು ವಿನಂತಿ ಮಲ್ತೊಂದುಲ್ಲ. ಅಂಚನೆ ಪವಿತ್ರ ಕುಮಾರ್ ಗಟ್ಟಿ ಸದಸ್ಯರು, ಅಂಚನೆ ಗಟ್ಟಿ ಸಮಾಜದ ಅಧ್ಯಕ್ಷರು ದಯಮಾಲ್ ಮಿತ್ತ ಚಾವಡಿಗೆ ಬರೋಡು. ಅಂಚನೆ ನಮ್ಮ V4 ನ್ಯೂಸ್ ಮಾರ್ಕೆಟಿಂಗ್ ಕೋಆರ್ಡಿನೇಟರ್ ವಿನೀಶರ್ ದಯಮಾಲ್ತದ ಮಿತ್ತ ಚಾವಡಿ ಬರೋಣ ವಿನಂತಿ ಮಲ್ತೊಂದುಲ್ಲ. ಸೊ ಇತ್ತ ಶ್ರೀ ರಾಜರಾಜೇಶ್ವರಿ ಸಿದ್ಧಿವಿನಾಯಕ ಸೀಸನ್ ಅವಾರ್ಡ್ ಕೊರ್ಪುನಂಚಿನ ಪೊರ್ತು ಈಶ್ವರ್ ಬಡಾಜೆ ಉಪಾಧ್ಯಕ್ಷರು ದಯಮಾಲ್ತದ ನೇನು ಕೊರಡು ಅಂತ ವಿನಂತಿ ಮಲ್ತೊಂದುಲ್ಲ. ಅಂಡ್ ಅಂಚನೆ ನಮ್ಮ ಸ್ಪೆಷಲ್ ಸೀಸನ್ ಅವಾರ್ಡ್ ಕಾಸ್ಮೆಟಿಕ್ಸ್ ಆಸ್ಥೆಟಿಕ್ ಕ್ಲಿನಿಕ್ ಸೊ ನೇನು ನಮ್ಮ ರಾಜೇಶ್ ಅತ್ತಾವರ್ ಕೊರಡು ಬಂದು ವಿನಂತಿ ಮಲ್ತೊಂದುಲ್ಲ. ಅಂಚನೆ ನಂದಿನಿ ದಕ್ಲ ಸೀಸನ್ ಅವಾರ್ಡ್, ನಂದಿನಿ ದಕ್ಲ ಗಿಫ್ಟ್ ಹ್ಯಾಂಪರ್ ಪವಿತ್ರ ಕುಮಾರ್ ಗಟ್ಟಿ ಬೇರೆ ದಯಮಲ್ ಕೊರಡು ಬಂದು ವಿನಂತಿ ಮಲ್ತೊಂದುಲ್ಲ. ಚಾಕ್ಲೇಟಿ ಹ್ಯಾಪಿನೆಸ್ ಬಾರ್ ನೇರು ಮೂಜಿ ಜನ ಎಲ್ಲ ಒಟ್ಟಿಗೆ ಸೇರಿದ ನಮ್ಮ ಅತಿಥಿ ನಕಲು ಕೊರಡು ವಿನಂತಿ ಮಲ್ತೊಂದುಲ್ಲ. ಥ್ಯಾಂಕ್ ಯು ಸೋ ಮಚ್ ಕುಂಬಳೆ ಸೋಲಾರ್ ಜೈ ಮಾತಾ. ಥ್ಯಾಂಕ್ ಯು ಸೋ ಮಚ್. ಕುಂಬಳೆ ಸೋಲಾರ್ ಜೈ ಮಾತಾ ಅಂಚನೆ ಬಿಯೋಮಾಂಟ್ ರಾಜಶ್ರೀ ಇನ್ನಿತ ಒಂಜಿ ಲೀಗ್ ಮ್ಯಾಚ್ ರಡ್ಡ್ ಟೀಮ್ ಏರೆಗ್ 2 points ಸಿಕ್ಕದು ಟೇಬಲ್ ದ ಟಾಪ್ ಬರ್ಪೇರ್ ಅಂತ ಮನ್ಮನ ವಿಶೇಷ. ರಡ್ಡ್ ಟೀಮ್ನ ನಡುಟು ಪೈಪೋಟಿ ಆತನು ಬಿಯೋಮಾಂಟ್ ರಾಜಶ್ರೀ ಕುಡ್ಲಾ ಅಂಡ್ ಅಂಚನೆ ಕುಂಬಳೆ ಸೋಲಾರ್ ಜೈ ಮಾತಾ. ಸೊ ರಡ್ಡ್ ಟೀಮ್ನ ನಡುಟು ಮ್ಯಾನ್ ಆಫ್ ದ ಮ್ಯಾಚ್ ಪೋಂದುಂಡು. ಮ್ಯಾನ್ ಆಫ್ ದ ಮ್ಯಾಚ್ ಅಡಿ ಬಾರಿ ಗಮ್ಮತ್ ಉಂಟು ದಾದನ್ ಮನಾಗ ಪುದರ್ ಬರೆತಿಜ. ಸೊ ಯಾನು ಕ್ಲೂ ಕೊರ್ಪೆ, ಸೊ ಆ ಕ್ಲೂ ಇತ್ತಿನಕುಲು ದಯಮಲ್ತದ ಎದುರು ಬರೋಡು. ಸೊ ಅಕುಲೆ ಮ್ಯಾನ್ ಆಫ್ ದ ಮ್ಯಾಚ್ ಆಪೇರು. ಓಕೆ, ಮ್ಯಾನ್ ಆಫ್ ದ ಮ್ಯಾಚ್ ದ ಬೆಸ್ಟ್ ಪರ್ಫಾರ್ಮರ್ ಈ ರಡ್ಡ್ ಟೀಮ್ನ ನಡುಟು ಪೋಂದುಂಡು ಮೀಸೆಯವನು ದೊಡ್ಡ ಹೊಟ್ಟೆ ದಡಿಯ ದಯಮಲ್ ಗುಂಬರಡು. ಸೊ ಅಕ್ಷಯ್ ಮೆರೆಗೆ ಪೋಂದುಂಡು ಮ್ಯಾನ್ ಆಫ್ ದ ಮ್ಯಾಚ್. ದಯಮಲ್ತು ಜೋರಾಯಿನ ಚಪ್ಪಾಳೆ ಕೊರಡು ಬಂದು ವಿನಂತಿ ಮಲ್ತೊಂದುಲ್ಲ. ಮುರಣಿ ಕೋಡೆ ಬತ್ತಿನಾರು ರಪ್ಪ ಒಂಜಿ ಕಪ್ಪು ದೆರ್ತದೆ ಪೋಯರು ಈ ಸತಿ ಕಪ್ಪು ನಮ್ದೇ ಅಂಜ. ಸೊ ಎನಿವೇಸ್ ಇತ್ತ ನಮ್ಮ ರಿಸಲ್ಟ್ ದಂಚಿ ಬರೋದಿಲ್ಲ. ನಮ್ಮ ಬಿಯೋಮಾಂಟ್ ರಾಜಶ್ರೀ ಕುಡ್ಲಾ ಸುರುತ ಪರ್ಫಾರ್ಮೆನ್ಸ್ ಕೊರಿಯರ್ ಮುಕುಲ್ನ ಮಾರ್ಕ್ಸ್ ರಡ್ಡ್ ಜನ ಜಡ್ಜಸ್ ಶಶಿ ಸರ್ ಅಂಡ್ ಅಂಚನೆ ರಾಮದಾಸ್ ಸರ್ ಸೇರ್ದು ಈ ಟೀಮ್ಗೆ ಮಾರ್ಕ್ಸ್ ಕೊಡ್ತೇರು 188 188 15 ನಿಮಿಷ 188 ಮುಕ್ಲ ಸ್ಕೋರ್. ಅಂಡ್ ಅಂಚನೆ ಕುಂಬ್ಳೆ ಸೋಲಾರ್ ಜೈ ಮಾತಾ 15 ನಿಮಿಷ ಒಟ್ಟಿಗೆ ತೆತ್ತೊಂದಿನ ಅಂಚಿನ ಮಾರ್ಕ್ಸ್ 134. So 2 points once again and 4 points. Table the top of on the layer. Maldina red match la win nathir. Congratulations panondu. Better luck next time. Wonderful performance. Nanath super aina performance korudu and Niklegla Nanath super aina performance korudu. Thank you so much both the teams. Thank you. Yes, so ಇನ್ನಿತ ಕಾರ್ಯಕ್ರಮ ಮುಗಿಪುರಂಚಿನ ಪೊರ್ತು ತುಯರದ ರಡ್ಡ್ ಟೀಮ್ನ ನಡುಟು ವಾನಮ್ನದ ಕಾಮಿಡಿ ಇತ್ತನು ವಾನಮ್ನದ ಫೈಟ್ ಇತ್ತನು ಬಂದು ಸೊ ದುವೆ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 3 ತ ವಿಶೇಷ. ಸೊ ನಮ್ಮ ಇನ್ನಿತ ಎಪಿಸೋಡ್ ಮುಗಿತೊಂದುಲ್ಲ. ನನ್ನ ನೆಕ್ಸ್ಟ್ ಎಪಿಸೋಡ್ ನನಾತ್ ಕಾಮಿಡಿ ನನಾತ್ ಬಂಜಿ ನಿಲ್ಕೆ ತೆಲಿಪಾಯರ ಎಂಕುಲು ನಿಖಿಲ ಎಲ್ಲಡೆ ಬರೋದಿಲ್ಲ. ಸೊ ತಪ್ಪಂದೆ ತೂಲೆ V4 News 24/7. Until then, this is Vijay Vinit signing off from this program. Until then, bye bye, take care and stay tuned to V4 News ಅರ್ಪಣೆ ಮಲ್ಪುನಂಚಿನ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್
Sunflower Oil Arpane Malpunanchina Rowan Corporation Comedy Premier League Season 3 powered by Aruna Masala and Land Trades Builders and Developers. Bye bye, take care and stay tuned to We4. Sun Premium Refined Sunflower Oil presents Rowan Corporation Comedy Premier League Season 3 powered by Aruna Masala and Land Trades Builders and Developers. Automobile partner Renault, beverage partner Nandini, hospitality partner Hotel Ocean Pearl, healthcare partner KMC, technology partner Digital Planet, green energy partner Kumble Solar, radio partner Red FM, fashion partner Black and Black Fashion Analyst, co-sponsored by VK Furnitures and Electronics, Vasudev Stores, Heaven Rose Professional Unisex Saloon, Wardrobe Kits and Men's Apparels, Kushals Fashion Jewelry, Modern Kitchens, Hotel Crystal Park in Mysore, Cosmetics, Aesthetic Care and Unisex Saloon, Car Decor, Evergreen Garments and Exports, Biomont's Hair Replacement, Cochin Bakery, Day to Day Digital, B. Devdas Ganapati Pai Enterprises, SL Shade Diamond House, Lady Hill, SDM College Ujre, Tribhuvan Hero, Sri Veda Mayu Ayurveda Multi-Speciality Hospital, Deccan Carpets, Olympic Sports, Maya Happinessy Chocolatey Bar, Costume Cottage, SP Cinemas and Vedamarogya Ayurveda Aspatri.